ಹಾಯ್ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಮಲ್ತಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಬೊಕ ಕಮೆಂಟ್ ಮಲ್ಪಲೆ ಶೇರ್ಲ ಮಲ್ಪಲೆ. ಇನಿ ಯಾನ್ ಮಲ್ಪುನ ರೆಸಿಪಿ ಕರುಕುಂಬುಡದ ಗ್ರೀನ್ ಮಸಾಲ. ಒಂದು ರೆಸಿಪಿ ನಿಕುಲು ಮಲ್ದರ ಇಜ್ಜ ಗೊತ್ತುಜಿ ಆಂಡ ಯಾನೊಂಜಿ ಡಿಫ್ರೆಂಟ್ ಸ್ಟೈಲ್ ಮಲ್ದೆ ಮಸ್ತ್ ಎಡ್ಡೆ ರುಚಿ ಆತುಂಡು. ಜನ ಮಾಮಿಲ ಪನೊಂದಿತ್ತೆರ್ ನೆಕ್ಸ್ಟ್ ಈ ಮಲ್ಪುಂಡ ಕೊದ್ದಿಲ್ ಪೂರ ಮಲ್ಪೊಡ್ಚಿ ಕರುಕುಂಬುಡನ ಇಂಚನೆ ಮಲ್ಪುನ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ಪಂದ್ ನಿಕುಲ್ಲವರ ಟ್ರೈ ಮಲ್ಪಲೆ. ಇಂಚನೆ ಆಯನ ತುರೆತ ಗ್ರೀನ್ ಮಸಾಲದ ರೆಸಿಪಿಲ ಪಾಡ್ದೆ ತೂತು ಜರಂದಂಡ ತೂಲೆ ಒಂದು ಎಂಚ ಮಲ್ಪುನ್ ಪನ್ನಿಕಲೆಗೆ ಆಯನ ತೋಜಾವೆ. ವಿಡಿಯೋ ನಿಕುಲು ಸ್ಕಿಪ್ ಮಲ್ಪಂದೆ ತೂಲೆ ಒಂದು ತೂವರೆಗ್ಲ ಮಸ್ತ್ ಎಡ್ಡೆ ತೋಜುಂಡು ಅಂಚನೆ ಟೇಸ್ಟ್ಲ ಮಸ್ತ್ ಎಡ್ಡೆ ಉಂಡು. ಐಕೆ ಆಯನ ಸುರುಕಾದ್ ಅರ್ಧ ಕರ್ಕೊಂಬುಡನು ಕಟ್ ಮಲ್ತದ್ದು ದೀತೆ ಒಂದೇನು ಲುಂಬುದ್ ಪೂರ ದೀತೆನು ತೆನಕ್ ಮಸಾಲ ರೆಡಿ ಮಲ್ಪೆ. ನಿಕ್ ಖಾರಗ್ ಬೋಡಿ ತಿನ್ನತ್ತು ಕಾಯಿ ಮುಂಚಿ ಚಕ್ಕೆ ಲವಂಗ ಬೊಕ ಬಡಿ ಸೊಪ್ಪು ಗರಂ ಮಸಾಲ ಪಾಡೋಡಂತೆ ಅಡ್ ಬೊಕ ನೀರುಳ್ಳಿ ಕೊತ್ತಂಬರಿ ಸೊಪ್ಪು ಬೀಜ ಶುಂಠಿ ಬೊಕ ಬೆಳ್ಳುಳ್ಳಿ ಒಂದು ಈತೆನು ಲಾಯ್ಕ್ ಮಲ್ತದ್ದು ಗ್ರೈಂಡ್ ಮಲ್ತಿಗೆತೊನ್ವೆ ಸುರುಟು. ಇತ್ತೆನ ಒಂಜಿ ಲತ್ತು ತಾರಾಯಿಗೆ ತೊಂದೆ ಒಂದು ಬೊಂಡೋಡ್ದ ಚೂರು ಜಾಸ್ತಿ ಇಪ್ಪೋಡು ಅಂಚಿನ ಲತ್ತು ತಾರಾಯಿ ಬೋಡು ಒಂದೆನ್ ನೆನ್ಪಿರಿದು ಗ್ರೈಂಡ್ ಮಲ್ಕೆತೊನ್ವೆ. ಚಡು ಕಡಾಯಿ ದೀತೆನು ಕಡಾಯಿಗೆ ತಾರೆದೆಣ್ಣೆ ಪಾಡೊಂದುಲ್ಲೆ. ಯಾನ್ ಹೆಚ್ಚಿನ ರೆಸಿಪಿ ತಾರೆದೆಣ್ಣೆಡು ಮಲ್ಪುನು ಇಂಕ್ ತಾರೆದೆಣ್ಣೆ ಮಸ್ತ್ ಇಷ್ಟ. ಬೇತೆ ಎಣ್ಣೆಡ್ದು ತಾರೆದೆಣ್ಣೆಡೆನೆಲ್ಲ ಮಲ್ತಿನ ಇಂಕ್ ಟೇಸ್ಟ್ ಎಡ್ಡೆ ಆಪುಂಡು. ಐಕಿತ್ತೆ ಬೆಚ್ಚ ಹತ್ತಿನೆಕ್ ಎಣ್ಣೆಗ್ ಸಾಸೆ ಮಿಲ್ಲ ಪಾಡೊಂಡೆ ಬೀಟ್ ಸೊಪ್ಪು ಪಾಡೊಂಡೆ ಇತ್ತೆ ಅನ್ನಕ್ಕೆ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಪಾಡೊಂದುಲ್ಲೆ ಮಲ್ಲ ಸೈಜ್ ಒಂಜೆ ನೀರುಳ್ಳಿ ಪಾಡೊಂದೇನು ದೆನ್ ಒಂಚೂರು ಫ್ರೈ ಮಲ್ಪೊಡು. ನೀರುಳ್ಳಿ ಒಂತೆ ಕಾಯಿ ಒಂದು ಬರ್ತಂಡು ಇತ್ತೆ ಕಟ್ ಮಲ್ತಿತ್ತಿನ ಟೊಮೆಟೊ ಪಾಡ್ವೆ. ಟೊಮೆಟೊ ಒಂಜಿ ಕಿಂಜ ಸೈಜ್ದ ಪಾಡ್ದೇನು ಟೊಮೆಟೊನ ಒಂತೆ ಬಾಡವನ್ವೆ. ಇತ್ತೆ ಅನ್ನಕ್ಕೆ 3 ದೀತಿನ ಕರ್ಕುಂಬುಡ ಪಾಡ್ವೆ. ಐತೆ ಓಡು ಪೂರ ಗೆತ್ತದು 3 ದೀತಿನ ಕರುಕುಂಬುಡದ ಓಡ್ದಲ್ಲ ರೆಸಿಪಿ ಯಾನ್ ಪಾಡ್ದೆ ಇರ್ಲ ತೂತು ಜರಂದಂಡ ತೂಲೆ ಪೂರ ಸರಿ ಮಿಕ್ಸ್ ಮಲ್ತೊನ್ವೆ. ನೆಕ್ ನೀರ್ದಲ್ಲ ಪಾಡ್ರೆ ಗಿಜ್ಜಿ ಬೇಯನಾಗ ನೀರು ಬೋಡು ಪಂದಿಜ್ಜಿ ನೆಟ್ಟೆ ನೀರು ಬುಡ್ಪುಂಡು ಆತೇನು ನೀರು ಇಯ ಉಂಡು ಸರಿ ಮಿಕ್ಸ್ ಮಲ್ತೊಂಡೆ. ಇತ್ತೆ ಅನ್ನನೆಕ್ ರುಚಿಗೆ ಬೋಡ ಏನಾಯ್ತು ಉಪ್ಪು ಪಾಡೊನ್ವೆ. ಇತ್ತೆ ಉಪ್ಪು ಪಾಡ್ದಿಲ್ಲಾಗೆ ತೊಂಡೆ ಪೌಡರ್ ಉಪ್ಪು ಪಾಡ್ದೆ ಬೊಕ ಮಿಕ್ಸ್ ಮಲ್ತೊನ್ವೆ. ಇತ್ತೆ ಬಾಯಿ ದೀದಿ ಇಂಚಿ ಸಿಕ್ಕೆ ಬರ್ರೆ ಬಿಡ್ತೊಂದಿನ ಇತ್ತೆ ತುಲೆ ಒಂಜಿ ಸಿಕ್ಕೆ ಬೈದಂಡು ಬೊಕ ಕರುಕುಂಬುಡ ಬೇಗನೆ ಬೇಯ್ಪುಂಡು ಜಾಸ್ತಿ ಪೊರ್ತುಲ ಬೋಡು ಪಂದಿಜ್ಜಿನಿಕ್. ಬೇತೆ ತರಕಾರಿ ಹಿಡ್ದು ಒಂದು ಬೇಗ ಬೇಯ್ಪುಂಡು. ಇದು ಒಂದು ಬೇಯನ್ ಬೈದಿನಿಕ್ ಮಸಾಲ ಕಡೆ ದೀತಿನೇನು ಪಾಡೊಂದುಲ್ಲೆ. ನೆಕ್ ಯಾನ್ ತಾರಾಯಿನ ಪಾಡ್ದಿಜಿ ಲತ್ತು ತಾರಾಯಿನ ನೆತ್ತ ಒಟ್ಟು ಕಡೆದಿಜಿ ಖಾಲಿ ಸುರುಟು ತೋಜಾಯಿನ ಮಸಾಲನ್ ಮಾತ್ರ ಕಡೆದ್ ನೆಕ್ ಪಾಡೊಂದುಲ್ಲೆ. ಒಂದು ಒಂತೆ ಪೊರ್ತು ನೆಕ್ ಬೇಯೋಡು ಮಸಾಲ ಪಾಡ್ದಾಯಿ ಬೊಕ್ಕ ಕರುಕುಂಬುಡದ ಗಡಿ ಪೂರ ಖಾರ ಒಯ್ತು ನೋಡು ಅದನ್ನೇ ಟೇಸ್ಟ್ ಹಾಕಿನಿ. ಒಂಚೂರು ನೀರು ಪಾಡೊಂದುಲ್ಲೇನು ಇದ ಮುಟ ನೀರು ಪಾಡ್ದಿತ್ತಿಜಿ ಇತ್ತೇನೆ ಒಂಚೂರು ಪಾಡ್ನು ದೇಪಂಡ ಗ್ರೇವಿದ ಲೆಕ್ಕ ಮಲ್ಪುನು ಅದೊಂದು ಚೂರು ನೀರು ಪಾಡೋಡು ಹಾಕೊಂಡು ಫಸ್ಟ್ ಬೇಯನಗಲ ಪಾಡ್ಯಾಡ ನೀರು ಜಾಸ್ತಿ ಹಾಕೊಂಡು
ಫಸ್ಟ್ ಬೇಯನ ಪಾಡೋಡೊಂದು ಇಚ್ಚಿ ಒಂದು ಸರಿ ಕೊದ್ದಿಯೊಂದುಂಡತೆ ಇತ್ತೆ ಒಂದು ತಾರೆದ ಪೇಸ್ಟ್ ಪಾಡೊಂದುಲ್ಲೆನ್ ಒಂದೊಂಥರ ಪೇಸ್ಟ್ದ ಲೆಕ್ಕ ಆತುಂಡು ನಿಗುಲು ಒಂಜಿ ವೇಳೆ ನುಂಗೆಲ್ ತಾರಾಯಿಗೆ ತೊನಗರಂದಾಂಡ ಐತ ಪೇರ್ ಪಾಡ್ಲೆ ತಾರಾಯಿದ ಕೊಜಂಟಿ ಪೂರ ಪಾಡೊಚ್ಚಿ ಒಂದು ಎನ್ ಲತ್ತು ತಾರಾಯಿಗೆ ತೊಂದಿನಿ ಅಂಚದು ಪೂರ ಎನ್ ಗ್ರೈಂಡ್ ಮಲ್ತ್ ಪಾಡೊಂದುಲ್ಲೆ ಒಂದೊಂಥರ ಪೇಸ್ಟ್ದ ಲೆಕ್ಕ ಆಪುಂಡು ತಾರಾಯಿ ನುಂಗೆಲಾಂಡ ಪೇಸ್ಟ್ದ ಲೆಕ್ಕ ಆಪುಜಿ ಅಂಚ ಅದಾಗ ತಾರಾಯಿದ ಪೇರ್ನು ಪಾಡೊಂಡೆ ನಿಗುಲು ಒಂಚೂರು ನೀರು ಪಾಡೊಂದುಲ್ಲೆನ್ ಮಿಕ್ಸಿದಾನೆ ಸರಿ ಮಿಕ್ಸ್ ಮಲ್ಪುದ ನನ್ನತ್ತ ಟೇಸ್ಟ್ ಮಸ್ತ್ ಡಬಲ್ ಆಪುಂಡು ತಾರಾಯಿದ ಇಂಚ ಕಡೆದು ಪಾಡ್ದಿನತ್ತ ಟೇಸ್ಟ್ ಎಡ್ಡೆ ಬರ್ಪುಂಡು ಬೊಕ ಎನ್ನಕ್ಕೆ ಕಾಜುಲ ಪಾಡ್ದೆ ಕಾಜು ಪಾಡ್ನಂತೆ ತಿಕ್ಕ ಆಪುಂಡು ಗ್ರೇವಿ ಟೇಸ್ಟ್ ಎಡ್ಡೆನೆ ಬರ್ಪುಂಡು ಒಂದು ಸರೀಟ್ ಒಂದು ಕೊದಿ ಬತ್ತುಂಡಯ್ಯವು ಸರಿ ಕುದಿ ಬರೊಂದುಂಡು ನೆಕ್ ತೇಜ್ ಪತ್ತ ಇಜಿಂದ ಇರೆ ಇತ್ತಂಡ ನಿಕುಲು ಪಾಡೊನೊಲಿ ಎರೆಗ ಗರಂ ಮಸಾಲ ಇಷ್ಟ ಆಯ್ನಗುಲು ಇಜಿಂಡ ಸ್ಕಿಪ್ ಮಲ್ತಲ ಬುಡುಲಿ ಕೆಲವರೆಗೆ ಅವು ಇಷ್ಟ ಆಪುಂಡು ಅಂಚಿತ್ನಗುಲನ್ನು ಪಾಡ್ದಿಗೆ ತೊನೊಲಿ ಇದೊಂದು ರೆಡಿ ಆಂಡ್ ನೆಕ್ ಬಾಯ್ದಿದ್ದು ಗ್ಯಾಸ್ ಆಫ್ ಮಲ್ಪೆ ಕರಕುಂಬುಡದ ಗ್ರೀನ್ ಮಸಾಲ ಎಂಚ ಮಲ್ಪನ್ ಬಂದು ತೂಯರದೆ ನಿಗಲಿಗೊಂದು ಇಷ್ಟ ಒಂಜಿ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಈ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಗೊಂದುಲ್ಲರ ಅಗಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓಕೆ ಬಾಯ್.